ಹಾಯ್ ಹಲೋ ನಮಸ್ಕಾರ ಮಾತಿರ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ಬಸ್ತಲು ಟಾಕ್ಸ್ ಇನ್ಸುಲರ್ ಮಾತಿರ್ಲಾ ಯಾನ್ ಸೌಖ್ಯ ಆತಲ್ಲ ನಿಖಲ ಸೌಖ್ಯ ಪಂದ್ ಏನೊಂದಿಲ್ಲ ಏನು ಆ ವಿಷಯದಾದ ಪಂದಕ್ಕಿಂತ ತಮಿಳ್ ತುದೆ ಗೊತ್ತಾದಿಪ್ಪು ನಿಖಲೆಗೆ ನಮ್ಮ ಚಾನಲ್ಗೆ ವ್ಲಾಗ್ ಸ್ಟಾರ್ಟ್ ಮಂತದ್ದು ಇನ್ನಿಕ್ಕೆ 1 ವರ್ಷ ಆಪುಂಡು ಮಸ್ತ್ ಖುಷಿ ಆವೊಂದುಂಡು ಈ 1 ವರ್ಷಡ್ ಈತೊಂಜಿ ಗ್ರೋತ್ ಆತಂಡು ಪಂದು ಪಂಡ ಅವು ಮಲ್ಲ ವಿಷಯನೇ ಏತೋ ಜನ ಯೂಟ್ಯೂಬರ್ ನಕಲಿ ಉಪ್ಪೇರು 2-3 ವರ್ಷ 4 ವರ್ಷ ಡೈಲಿ ವಿಡಿಯೋ ಪಾಡೊಂದಿಪ್ಪೇರು ಬಟ್ ಸ್ಟಿಲ್ ಅಕ್ಲೆ ಸಕ್ಸಸ್ ದಿಕ್ಕುದಿಪ್ಪುಜಿ ಅಕ್ಲೆ ಪ್ರಯತ್ನ ಮಂತೊಂದಿಪ್ಪೇರು ಆಂಡ ಖಾಲಿ ಒಂಜಿ ವರ್ಷಡ್ ಇತ್ತೆ 15K ಸಬ್ಸ್ಕ್ರೈಬರ್ ಒಂಜಿ 20 ಸಬ್ಸ್ಕ್ರೈಬರ್ ಇರುವಲ್ಲ 15 ಸಬ್ಸ್ಕ್ರೈಬರ್ ಬಾಕಿ ಉಪ್ಪುಂಡು ಖಾಲಿ ನಿಯರ್ ಟು 15K ಪಂದ್ಪನೊಲಿ 15,000 ಸಬ್ಸ್ಕ್ರೈಬರ್ಸ್ ಅಂಚನೆ 1 ಲಕ್ಷ ಜನ ವ್ಯೂವರ್ಸ್ ಉಲ್ಲೆರಿಂಕ್ ಫುಲ್ ಓವರ್ ಆಲ್ 28 ಡೇಸ್ ಪನ್ಪುನಿಯಾನ ಈತೊಂಜಿ ವ್ಯೂಸ್ ತಿಕ್ಕೊಡಾಂಡ ಈತೊಂಜಿ 4 ಸರಿ ಪೇಮೆಂಟ್ ಬತ್ತಂಡು 5th ಪೇಮೆಂಟ್ ಅಂದುವೆ ಬರೋದುಂಡು ಸೊ ಖುಷಿ ಆಪುಂಡು ಪಂಡ ನಿಜವಾದ ಅನ್ಎಕ್ಸ್ಪೆಕ್ಟೆಡ್ ಎನ್ನದು ಜಾಂಡಿ ಯಾನ್ಲ ಒಂಜಿ ಯೂಟ್ಯೂಬರ್ ಆಪೆ ಜನಕ್ಲೆ ಏನೆಲ್ಲ ಗುರ್ತು ಪತ್ವೇರು ಇತ್ತೆ ಏನು ಓಡಾಂಡ್ಲ ಪೋಂಡ ಡೈಲಿ ಇಂಕ 1-2 ಜನ ತಿಕ್ಕುವೆರೆ ಈ ರಾರತ ಯೂಟ್ಯೂಬ್ ವೀಡಿಯೋ ಪಾಡುವರತ ಈ ರತ ಪಂದ್ ಮತ್ತೆ ಪನ್ಪೇರು ಗೊತ್ತಾಡೆ ಖುಷಿ ಆಪುಂಡು ಮಸ್ತ್ ರೆಕಗ್ನೈಸೇಷನ್ ತಿಕ್ಕೊಡು ಬಂದು ಆಸೆ ಇತ್ತೇನೆ ಲೈಫ್ ದೊಂಬು ಕಿನ್ಯುಪ್ನಾಗ ಮತ್ತೆ ಏನು ಅಂತೆ ಆ ಮುಕ್ಕಲ ಕರಿ ಯಾನ್ ಇಂಚಾವಡು ಇಂಚಾವಡು ಬಂದಂದು ಅಂಡ್ ಅದಾಗ ನಮ್ಮ ಕಿನ್ಯುಪ್ನಾಗ ಯೂಟ್ಯೂಬರ್ಸ್ ನಕ್ಲು ಮತ್ತೆ ಇಜ್ಜಾಂಡ್ ಆತ ಏರ್ಲ ಇಜ್ಜಾಂಡ್ ನಮ್ಮ ಕುಡ್ಲಡು ಬಂದಂದು ಏರ್ಲ ಇಜ್ಜಾಂಡ್ ಒಂಚೂರು ಮಲ ಅವ್ನು ಬಂದಾಗ ಬೇತಕ್ಕೆ ನಾ ವೀಡಿಯೋಸ್ನಾಗಲ್ಲ ಏನಿದ್ದು ಇಜ್ಜಾಂಡ್ ಯಾನ್ ಯೂಟ್ಯೂಬರ್ ಆಪೆ ಬಂದಂದು ದಾದನ ಒಂಜಿ ಗಳಿಗೆ ದೇವೇರ್ ಎತ್ತಾಯಿ ನಂಚಿನ ದೇವೇರ್ ಕೊದ್ ಒಂಜಿ ಆಪರ್ಚುನಿಟಿ ನಿಖಲ್ನ ಸಪೋರ್ಟ್ ನಿಖಲ್ನ ಪ್ರೀತಿ ಇರ್ದಾದ ಇತ್ತೆ ಜೀವಿತ ಬಿರುವಾಸ್ ಪನ್ಪನ ಒಂಜಿ ಯಾನ್ ಇದೊಂದು ಜನಕ್ಕೆ ರೀಚ್ ಆತ ಪಂದ್ರೆ ಖುಷಿ ಆಪುಂಡು ಮಸ್ತ್ ನಿಕ್ಲ ಸಪೋರ್ಟ್ ಇಂಚೆನೆ ಬೋರ್ಡು ಬೊಕ್ಕದಾದ ಪಂಡ ಎನ್ನ ಚಾನಲ್ ಒಂದು 2-3 ವರ್ಷ ದುಂಬೆ ಸ್ಟಾರ್ಟ್ ಆದಿತ್ತಂಡ ಬಟ್ ದಾದ ಪಂಡ ಯಾನ್ ವಾಯ್ಸ್ ಓವರ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಓವರ್ ಕೊಡ್ದು ಈ ನಮ್ಮ ದೈವ ದೇವಿರ್ನ ಸ್ಟೋರಿ ಅನ್ಸ ಕೆಲವೊಂದು ಇನ್ಫಾರ್ಮೇಶನ್ ವಿಡಿಯೋ ಮಾತ ಪಾಡೊಂತೆ ಪರ್ಬದ ಬಗ್ಗೆ ಮಾತ ಅಂಡ್ ವ್ಲಾಗ್ ಬಂದು ಸ್ಟಾರ್ಟ್ ಮಾಡ್ತೀನಿ ಪೋಯಿನ ವರ್ಷ ಏನಿತ್ತ ದಿನನೇ ನಾನು ಸ್ಟಾರ್ಟ್ ಮಾಡ್ತಿರ್ತೀನಿ ಅನ್ಸ ಅದು ಮಸ್ತ್ ಖುಷಿ ಆವೊಂದುಂಡು ಪಾಡುಡ ಬೊಡ್ಚ ಪನ್ಪುನಂಚಿನ ಒಂಜಿ ಇಂಟೆನ್ಷನ್ ಆ ಒಂಜಿ ವಿಡಿಯೋ ನಾನು ಪಾಡ್ದಿತ್ತೆ ಅವು ರಡ್ಡೆ ದಿನಟ್ಟು 4,000 ವ್ಯೂಸ್ ಬೋದು ಇತ್ತೆ 35,000 ಜಾಸ್ತಿ ಪೋತು ವ್ಯೂಸ್ ಎಡ್ಡೆ ವ್ಯೂಸ್ ತಿಕ್ಕಂಡು ಅವ್ರು ವಿಡಿಯೋ ಪಾಡ್ನಾಗ ಎನ್ನ ಪೊಪ್ಪ ತೀರ್ದು 7 ದಿನ 8 ದಿನ ಆದಿತ್ತಿಂದಾನ ಬೂದಿಯಪ್ಪ ಮತ್ತು ಅದು ಒಂದು 2-3 ದಿನ ಆದಿತ್ತಂಡು ಆ ವಿಡಿಯೋ ಸುರುತ ಜನ ತೂಲೆಪೋದು ಆ ವಿಡಿಯೋ ಸುರುತ ವ್ಲಾಗ್ ಎನ್ನ ಮಸ್ತ್ ಖುಷಿ ಆವೊಂದುಂಡು ನನ್ನ ಪಪ್ಪ ಅಮ್ಮನ ಆಶೀರ್ವಾದನ ದಾನ್ನ ಇತ್ತು ಬೇಲೆಗೆ ಪೋಯ್ಜಿನೆಲ್ಲ ಇಲ್ಲಡೆ ಉಪ್ಪುನಿ ಅನಿತ್ತು ಬೇಲೆಗೆ ಪೋದಿಸ್ನಿಕ್ಲೆ ಗೊತ್ತುಂಡು ಕೊಡೊಂಜಿ ಬೇರೆ ಜಾಯಿನ್ ಪಂತೇರು ಬಟ್ ಸುದ್ದಿ ದಾದ ಪಂದಂದು ಜನವರಿ ಪಂತೇರು ತೂಡ್ದಾಗ ಪಂದಂಡ ಬೇಲೆಗೆ ಪೋವಂದೆ ಒಂಜಿ ಇಲ್ಲಡು ಕುಲ್ದು ಒಂಜಿ ವ್ಲಾಗ್ ಮಂತದ್ದು ಅರ್ನ್ ಮಂತದ್ದು ಎನ್ನ ಇಲ್ಲ ನಡಪ ಒಂದಿಲ್ಲ ಎನ್ನ ಇಲ್ಲದ ರೆಂಟಿ ಹಂಗೆ ಕೊರೊಂದಿಲ್ಲ ಬಂದು ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ನಿಕ್ ಮಾತ ಕಾರಣ ನಿಖಿಲ ಸಪೋರ್ಟ್ ನಿಖಿಲೆನ್ನ ವಿಡಿಯೋ ತೂದು ಬಾಕಿ ನಿಖಿಲಿಗೆ ಶೇರ್ ಮಂತದ್ದು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾತ ಮನ್ಪರೆ ಪಂತಾರೆ ನಿಖಿಲ್ ಇಂಕ್ ಮಸ್ತ್ ಜನ ತಿಕ್ಕುವರು ನಿಖಿಲ್ ಪನ್ಪರು ಇನ್ನು ವ್ಲಾಗ್ ತುಪ್ಪ ಹಿಂಗೆ ಖುಷಿ ಅನ್ಬಂಡು ತೊಕೊಂಡು ಆಂಟಿ ತೆಗೆದಿತ್ತೇರು ಆರು ಮಂಜೇಶ್ವರ ದಾರಿಗೆ ಡೌನ್ಲೋಡ್ ಮಾತ ಮಂತು ತೂಪೇರಿಗೆ ನಾನು ತೊಗೊಂಡು ಇಂಕ ಉಪ್ಪಿನ ಅಂಗಡಿ ಇರತ್ತೆ ಮುಲ್ಪ ಪೆರ್ನೆಡ್ ಹೋಸ್ಟಿಂಗ್ ಇತ್ತು ನಾನು ಹೋಸ್ಟಿಂಗ್ ಪೋನಾಗ ಹೋಸ್ಟಿಂಗ್ ಗಿಫ್ಟ್ ಪರ್ಚೇಸ್ ಮಾಡ್ಪರೆ ಪೋಯಿರುತ್ತೆ ನಾವೇನು ಪತ್ತೊಂದು ಬಿರ ಬನ್ನಾಗ ತೊಗೊಟ್ಟು ಫ್ಯಾನ್ಸಿಗೆ ಪೋರೆ ಬಂದು ಪುನಾಗ ಮೇರೆ ತಿಕ್ಕಿರಿ ಇಂಕ್ ತೆಗೆದು ಇರು ಜೀವಿತ ಆತೇನೆ ನಂದು ಬಂಡೆ ಅವ್ರಿಗೆ ಮಸ್ತ್ ಖುಷಿ ಆಯ್ತು ಅರ್ನ ಖುಷಿ ತೋದು ಹೆಂಗೆ ಖುಷಿ ಅದ ಪುಣ ನಮ್ಮನ್ನು ತೋದು ಒಂಜಿ ಪ್ರೀತಿ ಮನ್ಪೊಂದು ಆತೊಂಜಿ ಖುಷಿ ಪಡೆ ಪುನಕ್ಕೆಲ್ಲ ಉಲ್ಲೇರತ ಪನ್ಪುನ ಮಸ್ತ್ ಖುಷಿ ಕೊರೋಣ ಇಂಕ್ ಥ್ಯಾಂಕ್ಸ್ ಆಂಟಿ ಬದು ಪಾತಿರ್ನಿ ಕಾರಣ ಪುದರ್ಕೆಲ್ಲ ಹಿಂಗೆ ಮರೆತುಕೊಂಡು ನಮ್ಮ ವಿಡಿಯೋ ಡೌನ್ಲೋಡ್ ಮಂತು ತೂಪಿದಕ್ಕೆ ಯಾರು ಇಂಚಿನ ಮಸ್ತ್ ಜನ ಇಪ್ಪರ್ನಿಕ್ಕೆಲ್ಲ ಮೊನ್ನೆ ಬಸಟ್ಲ ಕೊಡ ತೆಗೆದಿತ್ತೇರು ಒಂಜಿ ಪೊಂಡು ತೆಗೆದಿತ್ತೇರು ಎರಡು ಜಾಸ್ತಿ ಪಾತೇರು ಆಯ್ಜಿ ಅವಂತೊಂದು ತರಕುಲ್ದಿತ್ತೇರು ನಿಕ್ಲ ಪ್ರೀತಿ ಇಂಚನೆ ಬೋರ್ಡು ಇಂಚಿನ ಸಪೋರ್ಟ್ ಮಂದೊಂದು ಇಪ್ಪುಲೆ ನಾನು ಆತ ಮಿತ್ತು ಪೋರೆ ಇಂಕ್ ಹೆಲ್ಪ್ ಮನ್ಪುಲೆ ಪನ್ನೊಂದಿಲ್ಲ ಬೊಕ್ಕ ಪಂಡ ಮೇನ್ ಎನ್ನ ಚಾನಲ್ ಇಂಕ್ ಅದ ಪಂಡ ಬಾಕಿದಕ್ಲೆ ಹೆಲ್ಪ್ ಆಪ್ಲಕ ಯಾರು ಕಂಟೆಂಟ್ ಕೊರೊಂದಿಲ್ಲ ಅಂಚನೆ ಮುರಣ್ಣಿ ಹುಷಾರಿ ಜನ ಎಲ್ಲ ಪಂದಿತ್ತೆ 2 ಜನ ಪಾರ್ದಿದ್ದೇನೆ ಸುಮಾರು ಅಮೌಂಟ್ ಹಾಕ್ಲಿಕ್ಕೆ ಕಲೆಕ್ಟ್ ಆತ ನಿಖಿಲ್ ಆಲ್ಮೋಸ್ಟ್ ಜನಕ್ಕೆ ಶೇರ್ ಮಾಡ್ತದ್ದು 10,000 ವ್ಯೂಸ್ ಜಾಸ್ತಿ ಬೈದು ನೈಕ್ ಅಕ್ಲಿಗೆ 1 ಲಕ್ಷ ಕಲೆಕ್ಷನ್ ಆತನಿಗೆ ಖುಷಿ ಆಂಗೆ ಏನಪ್ಪ ಅದಕ್ಕೆ ನಿಕ್ಲೊಂಜಿ ಹೆಲ್ಪ್ ಮಾಡ್ತಾರತ್ತ ನಿಕ್ಲೊಂಜಿ ಈತ ರೆಡ್ಡೆ ಮನಸ್ಸಿಗೆ ದೇವೆ ರೆಡ್ಡೆ ಮನ್ಪಡು ನಿಕ್ಲಿಗೆ ದಾಲ ಕಷ್ಟ ಬರ್ಲಕ ದೇವೆ ತೋಡ್ ಪಂದು ನಟ್ಟು ಅಂತ ಪಂಡ ಒಂಜಿ ಜೀವಗ್ ಆಪ್ರೇಷನ್ಗೋಸ್ಕರ ಒಂದು ಜೀವ ಒರುಪರೆಗೋಸ್ಕರ ನಿಖಿಲ್ ಬೆಂದಿನಪ್ಪ ನಾವು ಒಂಜಿ ಪಾಲನ್ನು ಕೊಡ್ತಾರತ್ತ ನಿಜವಾಯ್ತು ಮಲ್ಲ ವಿಷಯನೇ 4 ಜನಕ್ಕೆ ತೆರೀಜಿನಲ್ಲ ಮಲ್ಲೆಜ್ಜಿ ನಿಖಿಲಿಗೆ ಗೊತ್ತಿತ್ತನ ಯಾವು ಅಂಚನೆ ಮೇಯ್ನ್ ಅದು ನಮ್ಮ ದೇವರಿಗೆ ಗೊತ್ತಾಪು ನಮ್ಮನ್ನು ಕಾಪುನಾರ ಆರೆ ಪಲ ಕೈ ಬುಡ ಇರ್ಪನ್ ಪನ್ಪೇನ ಆತೆ ಬೊಕ್ಕ ಇಂಚಿನ ಪಂಡು ಕೇಂಡ
ಎಲ್ಲೆ ಪೆರ್ನೆ ಮೂಲು ಕೇರಳದ ಹೋಸ್ಟಿಂಗ್ ಉಂಡು ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಅಲ್ಲಿ ಆಡಿಯನ್ಸ್ ಏನು ಚಿಪ್ಪರ್ ಪಂತು ಓಡು ತಿರ್ದು ಬಂದೆ ಬಟ್ ಒಂದು ನಮ್ಮ ಬಂಡಿಯೋಡು ಸೈಡ್ ಬರ್ಪಡು ಉಪ್ಪಳ ಸೈಡ್ ನಮ್ಮ ತುಳ್ತಕ್ಲಿಪುರು ಆಲ್ಮೋಸ್ಟ್ ಅನ್ಸತ್ತೆ ಚೂರು ಮಲ್ಲ ಈವೆಂಟ್ ತೋಡು ಏನು ಸಾಪುಂಡು ಬಂದಂದು ಅಕ್ಕಲ ಬರ್ಪಿರೊಟ್ಟಿಗೆ ಎಲ್ಲದ ವ್ಲಾಗ್ ನಿಕಲ್ತು ನಾ ಗೊತ್ತಾಪು ನಿಕ್ಲೇಗ ಬೊಕ್ಕೊಂಚಿನ ಪಂಡ ಯಾನಿಕ್ಲಿಗೆ ಒಂಜಿ ಜ್ಯುವೆಲ್ರೀಸ್ ತೋಚ್ಪೋಡು ನಿಕ್ಲೇಗೆ ಯಾನ ತೂಲೆ ನಿಕ್ಲು ಇಂದು ಯಾನು ಒಲ್ತು ಪರ್ಚೇಸ್ ಮಂದಿನಿ ದಾದ ಇಂಚಿನ ಮಾತ ಪನ್ಪಯ್ಯಾನ ಚೂರು ವೇಟ್ ಮಾಡ್ತೀವಿ ಹಿತಾ ಫ್ಯಾಷನ್ ಹಬ್ ಅಂದಂದು ನಮ್ಮ ಕುಡ್ಲದಾರೆ ಹ್ಯಾಂಡ್ ಮೇಡ್ ಜ್ಯುವೆಲ್ರೀಸ್ ಅಂಚನೆ ಕೆಲವೊಂದು ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ಅರಡ ಉಂಡು ಅಫೋರ್ಡೆಬಲ್ ಪ್ರೈಸ್ ಪಂದ್ ಪನ್ನುಲಿ ಬಾಕಿ ದನಿಕ್ ಕಂಪೇರ್ ಮಂತ್ ತಗೊಂಡ ತೂಲಿ ಅನ್ನ ಥ್ಯಾಂಕ್ ಯು ಪಂದು ತೋಲಿ ಹಿತ ನಿಕ್ಲೆ ಗುಲ್ಟ ತೋಜೊಂದಿಪ್ಪು ಹಿತ ಫ್ಯಾಷನ್ ಹಬ್ ಅಂದಂದು ಶೋಕ್ ಪ್ಯಾಕೇಜ್ ಬಂದು ಕಡ ಪುಡಿದಿತ್ತೇರು ಬಾಕ್ಸ್ಡ್ ನೆಟ್ಲಾರ್ನ ಉಂಡು ಲೋಗೋ ಉಂಡು ಇವನ ಮಾತ ಅಂಚಿಂಚು ಮಂದೆ ನೆತ್ತುಲ ಇತ್ತು ಪ್ಯಾಕೇಜಸ್ ಮಸ್ತ್ ಶೋಕು ಪ್ಯಾಕೇಜ್ ಅಂತೂ ಮಸ್ತ್ ಇಷ್ಟ ಇಂಕ್ ದಾದ ಮತ್ತು ಜ್ಯುವೆಲ್ರೀಸ್ ಉಂಡು ಪನ್ನಿಕ್ಲಿಕ್ಕೆ ತೋರಿಸ್ಪೇವೆ ಫಸ್ಟ್ಗಾದ ಹ್ಯಾಂಡ್ ಮೇಡ್ ಬಂದಿನ ಅಂಚಿನ ಒಂಜಿ ಜ್ಯುವೆಲ್ರಿ ಒನ್ ಆಫ್ ಮೈ ಫೇವ್ರೆಟ್ ಬಂದು ಪನ್ನುಲಿ ತೋರಿಸ್ಪೇವೆ ನಿಕ್ಲಿಗಿತ್ತೇನೆ ಪುಷ್ಪಾವೆ ತೂಲೆ ಮಸ್ತ್ ಪೊರ್ಲುಂಡು ಇದು ಹ್ಯಾಂಡ್ ಮೇಡ್ ಆರ್ ಮಂದಿನಿ ಒಂದೊಂದು ವರ್ಕ್ ಮಸ್ತ್ ನೀಟ್ ಆದುಂಡು ಮತ್ತು ನಮಕ್ ಸಾರಿಗ್ ಅಂಚನೆ ಲಾಂಗ್ ಟಾಪ್ಸ್ ಕ್ರಾಪ್ ಟಾಪ್ಸ್ ಇಂಚ ಟ್ರೆಡಿಷ್ನಲ್ ವೇರ್ಗ್ ಭಾರಿ ಶೋಕ್ ತೋಜುಂಡು ಆ್ಯಂಡ್ ಈ ಕಲರ್ ಸಾರಿಲ ಉಂಡು ಸೊ ತೂಲಿ ನಿಕ್ಲೆಗ್ ಮಸ್ತ್ ಲೈಕ್ ಆಂಡ್ ನಾನು ನೆಕ್ಸ್ಟ್ ತೋರಿಸ್ಬೋದು ನೆಕ್ಸ್ಟ್ ತೂಲೆ ಒಂಜಿ ಕಡ ಕುಡ್ದೇರು ನಾನು ಓಪನ್ ಮಂತಿಜಿ ಆ್ಯಕ್ಚುಲಿ ಇಂಚಿನ ಮತ್ತೆ ಪಾಡುಜಿ ಬಟ್ ಆರು ಕಡ ಪುಡ್ದೇರ ತಾಯಿಗೋಸ್ಕರ ಅಣ್ಣ ಪಾಡೋಡು ಸೊ ತೂಲೆ ಎಸ್ ಶೋಕುಂಡು ಸೊ ನೆಕ್ಸ್ಟ್ ತೋರಿಸ್ಬೋಣ ನಾನು ಒಂದೊಂದು ಜೊತುಲೆ ಹಿಂಗೆ ಮಸ್ತ್ ಲೈಕ್ ಕಾಣುದಿಲ್ಲ ಕ್ಯೂಟ್ ಉಂಡು ವೈಟ್ ಇಡ್ ಕ್ಯೂಟ್ ಉಂಡು ಮಸ್ತ್ ತೋಜನ ಏನೈತೆ ಪಾಡಿದ ಡ್ರೆಸ್ಗೆಲ್ಲ ಸೂಟ್ ಹಾಕೊಂಡು ಪೊರಲು ತೋಜುಂಡು ಯಾರು ಇಂಚಿನ ಮತ್ತೆ ಕಮ್ಮಿ ಆಯ್ತು ಪಾಡ್ನು ಇಲ್ಲಿಗೆ ಅಂಚ ಚೂರು ಡಿಫ್ರೆಂಟ್ ತೋಜನ ಮುಸುಂಡು ಅದೆಲ್ಲ ಲೈಕ್ ಕಾಣಿಂಗ್ ಮಸ್ತ್ ಇದೊಂದು ಚಾಕರ್ ಸೆಟ್ಲ ಕಡ ಪುಡ್ದೇರು ತೋರಿಸ್ಪೋಯ್ ನಿಕ್ಲಿಗೆ ಏನ ಸೊ ಮುಲ್ತು ಓಲಿ ಮಸ್ತ್ ಶೋಕುಂಡು ಮಸ್ತ್ ಬಣ್ಣ ಮಸ್ತ್ ಶೋಕುಂಡು ಪೊರ್ಲುಂಡು ತೋಲಿ ತಲೆ ಮಸ್ತ್ ಶೋಕುಂಡು ಪೊರ್ಲುಂಡು ಶೋಕ್ ತೋಜುಂಡ್ಲ ಸಾರಿಗ್ ಅಂಚ ಮತ್ತು ಟ್ರೆಡಿಷ್ನಲ್ ವೇರ್ಗ್ಲ ಮಸ್ತ್ ಶೋಕ್ ತೋಜುಂಡು ಸೊ ನಿಕ್ಲೆಗ್ ನೆತ್ತ ಒಟ್ಟಿಗೆ ಒಂಜಿ ಇಯರಿಂಗ್ಲ ತಿಕ್ಕೊಂಡು ಮೊದಲು ಕ್ಯೂಟ್ ಉಂಡು ಸೊ ಹಿಂಗೆ ಮಸ್ತ್ ಲೈಕ್ ಕಾಂಡು ಮಾತ ಜ್ಯುವೆಲ್ರೀಸ್ಲ ಶೋಕ್ ಉಂಡು ಒಂಜಿ ಶೋಕಿಜ್ ಅಂತ ದಾಲತ್ ಪ್ರತಿಯೊಂಜಿಲ ಶೋಕು ನಿಂಗೆ ಮಸ್ತ್ ಲೈಕ್ ಕಾಂಡು ಸೊ ನಿಕ್ಲೆಗೂ ಒಂದು ಮಾತ ಜ್ಯುವೆಲ್ರೀಸ್ ಒಲ್ಪ ತಿಕ್ಕೊಂಡು ಬಂದಕ್ಕೇಂಡ ಯಾನ್ ಎಕಡೆ ಪಂಡೆ ಹಿತಾ ಫ್ಯಾಷನ್ ಹಬ್ ಅಂದಂದು ಹಿತಾ ಫ್ಯಾಷನ್ ಹಬ್ ಅಂದ್ರೆ ಅದರ ವೆಬ್ಸೈಟ್ ಉಂಡು ವೆಬ್ಸೈಟ್ ಅದ ಸಾರಿ ಅನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಆ ಪೇಜ್ ದ ಲಿಂಕ್ ಅಂತ ಎತ್ತುಕೊಪ್ಪೆ ಮುಲ್ ಫೋಟೋ ಪಾಡೋದಿಲ್ಲದಲೆ ದುಯೆ ಪೇಜ್ ಪೋದು ಫಾಲೋ ಮನ್ಪುಲಿ ಅಂಚನೆ ನಿಕ್ಲೆಗ ಜ್ಯುವೆಲ್ರೀಸ್ ದಲ ಹ್ಯಾಂಡ್ ಮೇಡ್ ಜ್ಯುವೆಲ್ರೀಸ್ ಬೋಡಿತ್ತಂಡ ಆತರ ಬೇತ ಓಣ್ಲ ಬೋಡಿ ಪಡಿತ್ತಂಡ ಅರಡ ಅಲ್ಪ ಮೆಸೇಜ್ ಮಂತ್ ಕೇಂದಲ್ಲಿ ಅಕಲ್ಡ ಜಡೆ ಬಿಲ್ಲೆ ಅಂಚನೆ ಕೆಲವೊಂಜಿ ಬ್ರೈಡಲ್ ಸೆಟ್ಸ್ ಇಂಚ ಕೆಲವೊಂಜಿ ಐಟಮ್ಸ್ ಉಂಡು ಪ್ರೈಸ್ ಮಾತ್ರ ಅರಡ ಅಲ್ಪ ಎನ್ಕ್ವೈರಿ ಮಂತಂಡ ಸೊ ಇಂಚಿನ ಜ್ಯುವೆಲ್ರೀಸ್ ಏನು ಎಕ್ಸಾಕ್ಟ್ ಆ್ಯಕ್ಚುಲಿ ಬರೋಡು ಬಂದಾಡ ಅಂಚಿನ ಕಮ್ಮಿ ಪರ್ಚೇಸ್ ಮನ್ಪುನು ಬಿಕಾಸ್ ಈ ಮೀಶೋ ಮತ್ತೆ ಪರ್ಚೇಸ್ ಮನ್ಪುನ ಅಂಚಿನ ಹಾಕೊಂಡು ಬಂದಕ್ಕೆ ಏನಾರ ಡ್ಯಾಮೇಜಸ್ ಮತ್ತೆ ಬರ್ಪುನು ಕಲರ್ ಫೇಡ್ ಹಾಪುಣ ಅದಕ್ಕೋಸ್ಕರ ನಾನು ಯೂಸ್ ಮಂತೊಂದು ಇಜ್ಜಾಂಡ ಬಟ್ ಇಂಕೊಂದು ಮಸ್ತ್ ಇಷ್ಟ ಮೇನ್ ಇಂದು ಕಿಪ್ಪಿಪ್ಪುನ ಗೆಜ್ಜೆಲ್ಲ ಕಿಪ್ಪುನ ಅಂಚಿ ನಾವು ಬೀಡ್ಸ್ ಮಸ್ತ್ ಶೋಕುಂಡು
ಸೊ ನಿಕ್ಲಿಗೆ ಇಷ್ಟಾನ ಪನ್ಪನ್ಲೆ ಎಂಚೊಂಡು ಪನ್ಪನ್ಲೆ ಅಂಚನೆ ಹಿತ ಫ್ಯಾಷನ್ ಹಬ್ ಮೇರೆಗೆ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಚೂಸಿಂಗ್ ಮೀ ಆಸ್ ಯುವರ್ ಬ್ರ್ಯಾಂಡ್ ಪ್ರಮೋಟರ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ನಿಕ್ಕಲ್ ಅಂಚನೆ ನಿಕ್ಲಿ ಪರ್ಚೇಸ್ ಮನ್ಪೋಡು ಪಂದಿತ್ತಂಡ ಅದನ್ನ ನಿಕ್ಲಿಗೆ ಎನ್ಕ್ವೈರಿ ಮನ್ಪೋಡು ನಿಕ್ಲಿಗೆ ರಣ್ಣ ಬೋರ್ಡು ಪಂದಿತ್ತಂಡ ಅದನ್ನ ಪೇಜ್ ಪೋ ಡಿ ಎಮ್ ಮನ್ಪ್ಲೆ ಅದ್ರ ಫೋಟೋಸ್ ಮತ್ತೆ ಕಡಪಡಿರು ಮತ್ತೆ ಬೋರ್ಡು ಪಂದಿಲ್ಲ ಆಫರ್ಸ್ ಲಿಪ್ಪುಂಡು ಅದನ್ನ ಪೇಜ್ ತೂತೆ ಅಂಡ್ ಅದನ್ನ ಪೇಜ್ ಕೆಲವು ಜುಮ್ಕಾಸ್ ಮಾತ ಉಂಡು ಮಸ್ತ್ ಪೊರ್ಲುಂಡು ಲಾಂಗ್ ಕುಂದನ್ ಜುಮ್ಕಾಸ್ ಮಾತ ಫೋಟೋಸ್ ಮಾತ ಪಾಡ್ದಿಲ್ಲ ಯಾಕಂದ್ರೆ ತೂರಿ ಪರ್ ನಿಕ್ಲಿ ಮಸ್ತ್ ಪೊರ್ಲುಂಡು. ನೆಕ್ಸ್ಟ್ ಏನಾರು ಪರ್ಚೇಸ್ ಮಾತ ನಿಕ್ಲಿ ತೋಚ್ಪಾವೆ ಏನು ಸೊ ನಿಕ್ಲಿ ಪರ್ಚೇಸ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪನ್ಪನ್ನೊಂದಿಲ್ಲ ಏನು. ಸೊ ಇಂಥ ವ್ಲಾಗ್ ಈತೆ ಒಂಜಿ ದಡ್ಡ ಖುಷಿದ ವಿಚಾರದ ಅದು ಪಂದಕ್ಕೆ ಎಂಡ ಒಂಜಿನ ಮಾಚನಲ್ಲಿಗೆ 1 ವರ್ಷ ಆಂಡ್ ನಿಕ್ಲಿ ಎಂಕ್ ತಿಕ್ಕದ್ಲ 1 ವರ್ಷ ಆಂಡಿ ನಿಕ್ ಎಂಕ್ ಖುಷಿ ಉಂಡು ಎನ್ನ ಫ್ಯಾಮಿಲಿಗೆ 1 ವರ್ಷ ಆಂಡು ಪಂದಂದು ಅಂಚನೆ ನಮಕ್ ಜ್ಯುವೆಲರೀಸ್ ಕಡಪಡ್ದಿರತ್ತ ಹೇತಾ ಫ್ಯಾಷನ್ ಹಬ್ ಮೇರೆಗ್ಲ ಥ್ಯಾಂಕ್ಸ್ ಪನ್ನೊಂದು ಇನ್ನಿತ ಈ ವ್ಲಾಗ್ ನಾನು ಎಂಡ್ ಮಾಡ್ತಿದ್ದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ತಿಕ್ಕ ನಾನು ಇಲ್ಲದ ವ್ಲಾಗ್ ಟಾಟಾ ಟೇಕ್ ಕೇರ್ ಬೈ ಬೈ ಸಿ ಯಾ.